ಹಾಯ್ ನಮಸ್ತೆ ಮಾತೆರೆಗ್ಲ, welcome back to my YouTube channel. ಇನಿ ಐತಾರದ ವ್ಲಾಗ್. ಹೊರ ಕಾಂಡೆ ಹೊರ ಜೋರು ಗಾಳಿ ದೊಟ್ಟುಗು ಬರ್ಸ ಬತ್ತುಂಡು. ಬರ್ಸ ಬತ್ತುಂಡ ಗಾಳಿಲ ಬರ್ಪುಂಡು. ಗಾಳಿ ಪಂಡ ಫುಲ್ಲು ಆ ಮೀಟು ಗಾಳಿ ನಮ್ಮ ದಕ್ಷಿಣ ದಿಕ್ಕುಡ್ದು. ಅಂಚ ಆ ಸೈಡ್ ಹಿಡ್ದು ಗಾಳಿ ಮೊರಣಿ, ಈ ಸೈಡ್ ಹಿಡ್ದು ಗಾಳಿ. ಅಂಚೆ ಗಾಳಿ ಬರ್ನನೆ ಪೋಡಿಗೆ ಆಪುಂಡು. ಬರ್ಸ ಏತ್ ಬತ್ತನಲ ಮಲ್ಲೆಜಿ, ಗಾಳಿ ಒಂಜಿ ದಾಯಿ ಬರ್ಪುಂಡು ಬಂದ ಆಪುಂಡು. ಅಂಚೆ ನೀ ಸಂಡೆದ ವ್ಲಾಗ್ ಮಲ್ಪುಗ ಬಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ಕಾಂಡೆ ಬೇಲೆ ಸ್ಟಾರ್ಟ್ ಮಲ್ಪೊಡು. ಬೇಲೆ ಚೂರು ಬಲೆ ಕಜಾವ್ ಗೆಪ್ಪರುಂಡು. ಪಡಿಲ್ದಿಲ್ಲಡೆ ದಾದ ಪನ್ನಗ ನಮ್ಮ ಏತ್ ಬಲೆ ಕಜಾವ್ ಗೆತ್ತನಲ್ಲ, ಅವು ಕೂಡ ಕೂಡ ಬರೊಂದೆಪ್ಪುಂಡು. ಪಿದೆಡ್ ದಿಕ್ಕೆಲ್ ಉಂಡತೆ ತೂ ಮಲ್ತೊಂದು ಉಪ್ಪ. ಅಂಚ ಪುಗೆ ಪೂರ ಬರ್ಪುಂಡು ಒಲೆ ಅದಾಗ ಜಾಸ್ತಿ ಆಪುಂಡು ಬಲೆ ಮಾತ. ಅಂಚ ಅದು ಫುಲ್ಲು ಬಲೆ ಕಜ್ಜಾವ್ ಗೆಪ್ಪರುಂಡು. ಅಂಚ ವೀಡಿಯೋದೊಟ್ಟುಗು ಬೇಲೆ ಮಲ್ಪೊಡು. ಈ ನೊಕ್ಕು ಪುಲಿ ಬಿಡ್ರಂಡೆ ಎನ್ನಡ ಒಂಚೂರು ತಿಂಡಿಗೆ ರೆಸ್ಟ್. ಕಾಂಡಿದ ಮಧ್ಯಾಹ್ನ ಗೊತ್ತುಜಿ ದಾದ ಇನಿ ತಾ ಸ್ಪೆಷಲ್ ಗೊತ್ತುಜಿ. ಜೋಕುಲೆಗ್ ಎಕ್ಸಾಮ್ ಉಂಡು, ಬೇಲೆಲ ಉಂಡು. ದಾದೆ ಗೊತ್ತುಂಡೆ, ದುಂಬು ಮಾತ ಸಂಡೆ ಪನ್ನಗ ಬಾರಿ ಖುಷಿ ಆವೊಂದಿತ್ತ್ಂಡ್. ಇತ್ತೆ ಸಂಡೆ ಪನ್ನಗ ಬೇಜಾರ್ ಆಪುಂಡು, ಗರ್ವ ಬರ್ಪುಂಡು. ದಾಯೆ ಪನ್ನಗ ಸಂಡೆ ಪೊಂಜನಕುಲು ಫುಲ್ ಬೆಂಡೆ. ಏತ್ ಇಲ್ಲಡ್ ಬೇಲೆ ಮಲ್ತುಂಡಲೇ ಆವೊಜಿ. ಪೊಂಜೋನಕುಲೆಗ್ಲ ಅಂಚನೆ, ಏತ್ ಇಲ್ಲಡ್ ಬೇಲೆ ತೋಜುಂಡಿಂದ್ ಪಂಡ ಸಾಧ್ಯ ಇಜ್ಜಿ. ಒಂಜಿ ಬೇಲೆ ಮಲ್ತ್ಂಡ ನನೊಂಜಿ ಬೇಲೆ ಕಣ್ಣೆದುರು ಬರ್ಪಿನಿ. ಅಂಚ ಸಂಡೆ ಹ್ಯಾಪಿ ಡೇ ಆವೊಂದಿತ್ತ್ಂಡ್ ದುಂಬು. ಇತ್ತೆ ಸಂಡೆ ಬೆಂಡೆ. ಬೆಂಡೆ ಪಂಡ ಇಡೀ ಬೆರಿ ಬೆಂಡೆ ಆದ್ ಪೋಪುಂಡು. ಏತ್ ಬೇಲೆ, ಕಾಂಡೆ ಡ್ದ್ ಬಯ್ಯ ಮುಟ ಬೇಲೆ. ಅಂಚ ಎಂಕೆ ಮಾತ್ರ ಅತ್ತ್, ಮಾತ ಪೊಂಜೋನಕ್ಲೆಗ್ಲ ಸೇರ್ದ್ ಯಾನ್ ಪನ್ನಿ. ಅಂಚ ಬಲೆ ಕಜವು ಪೂರ ಗೆತ್ತಾಂಡ್. ಇತ್ತೆ ಕುಂಟ್ಲೆನ್ ಅರ್ದರ್ಡತೆ. ಐಕೋಸ್ಕರ ಕುಂಟುನು ಅರ್ದರೆಗ್ ಮೂಲು ಸುರುಕ್ ಯಾನ್ ಸರ್ಫುಗು ಪಾಡೊಂದುಲ್ಲೆ ಮಾತ ಕುಂಟ್ಲೆನ್ಲ. ಜಿಂಜ ಕುಂಟುಂಡು, ಅಂಚಾದ್ ಸರ್ಫ್ ಪಾಡೊಂದುಲ್ಲೆ. ಜೋಕುಲೆನ ಅಲ್ಪ ಕ್ಯಾಮರನ್ ಆನ್ ಮಲ್ತೀತೆ, ತೂಕ ದಾದ ಮನ್ಪೆರೆಂದ್. ಜೋಕುಲು ಗೊಂಗೆ ಬತ್ತುಂಡು ಭೂತ ಬತ್ತುಂಡು, ಗೊಂಗೆ ಬತ್ತುಂಡು ಭೂತ ಬತ್ತುಂಡು ಇಂದ್ ರಡ್ಡ್ ಜನಲ ಗೊಬ್ಬೊಂದುಲ್ಲೆರ್. ಗೊಬ್ಬು ಗೊಬ್ಬುದು ಬೊಕ ಫೈಟಿಂಗ್ ಸ್ಟಾರ್ಟ್ ಆಪುಂಡು. ಅದ ಮುಟ್ಟಲ ಆಯ್ಕಡ್ ಗೊಬ್ಬೆರ್. ಅಂಚ ಪಿದಯಿ ಬತ್ತೆ. ಪಿದಯಿ ತೂನಗ ಮೂಲು ಲಿಂಬೆ ಮಾತ ಬೂರ್ದು. ನಮ್ಮ ಲಿಂಬೆದ ಮರಟ್ ಈ ಸಲ ಮಸ್ತ್ ಲಿಂಬೆ ಆತುಂಡು. ಪೋಯಿ ಸಲ ರ್ದ್ ಈ ಸಲ ಒಂತೆ ಲಿಂಬೆ ಜಾಸ್ತಿ ಆತುಂಡು. ಅವು ಅಂಚನೆ ಒರ ಆಪುಂಡು ಒರ ಆಪುಜಿ. ಅಂಚ ಈ ಸಲ ಲಿಂಬೆ ಜಾಸ್ತಿ ಆತುಂಡು. ಅಂಚ ಬೂರ್ದಿನ ಮಾತ ಲಿಂಬೆನ್ಲ ಪೆಜ್ಜೊಂದುಲ್ಲೆ. ಅಂಚ ಮರಣಂತೆ ಇಲ್ಲಗ್ ಪಸೋದಿತ್ತೆರ್ ಲಿಂಬೆನ್. ಅಂಚ ಇಲ್ಲಡ್ ಆತಿನ ಲಿಂಬೆ ಒಂತೆ ಸರ್ಬತ್ ಪೂರ ಮಲ್ಪರೆಗ್ ಆಪುಂಡು. ಬೊಕ್ಕ ಲಿಂಬೆ ಮಾತ ಮೀರೆಗ್ ಒಂತೆ ಯೂಸ್ ಉಂಡು. ಮೀರ್ ಈ ಮಂಚಾವುದ ಈ ಮುಗಕ್ಲೆನ್ ಮಾತ ಲಿಂಬೆಡ್ ಮಾತ ದೆಕ್ಕುವ, ಶೋಕ್ ಆಪುಂಡು, ಪಳ ಪಳ ಅನ್ಪುಂಡು. ಅಂಚಾದ್ ಲಿಂಬೆದಾಲ ಎಂಕ್ಲೆಗ್ ಯೂಸ್ಲೆಸ್ ಆಪುಜಿ, ಯೂಸೇ ಆಪುಂಡು. ಅಂಚ ಇಲ್ಲಡ್ ಆತಿನ ಮಲ್ಲಿಗೆ ಕೇಪುಳದ ಪೂ ತೂಲೆ ಏತ್ ಶೋಕು ಆತುಂಡು. ಒರ ಸೈದಿನ ಗಿಡೊಟು ಕುಡ ಆಯಿನಿ ಕೇಪುಳ. ಕಡ್ಪೊಡು ಬನ್ನಗ ಕುಡ ಐಟ್ ಚಿಗುರುಂಡು. ಅಂಚ ಪಿದಯ್ಡ್ ಮುಗಾಲ್ದೊಟ್ಟುಗು ನಮ್ಮ ಸೂರ್ಯ ದೇವೆರ್ ಸೈಡ್ ಮೂಡುದೆರ್. ಅಂಚ ಉಂದು ಗ್ಯಾರಂಟಿದ ದೊಂಬುಲ ಅತ್ತ್, ಗ್ಯಾರಂಟಿದ ಬರ್ಸಲ ಅತ್ತ್. ಏದ ಬರ್ಸ ಬರ್ಪುಂಡು, ಏದ ದೊಂಬು ಕಾಯುಂಡು ದಾಲ ನಮಕ್ ಪಂಡ್ರೆ ಆಪುಜಿ. ಅಂಚ ಪಿದಯ್ಡ್ ಒಂತೆ ಜಾಲ್ ಮಾತ ಒಂತೆ ಕ್ಲೀನ್ ಮಲ್ಪುಗಂದ್ ಮೊರಣಿ ಮೇರ್ ಒಂತೆ ಕ್ಲೀನ್ ಮಲ್ತೆರ್. ತೂಲೆ ಎನ್ನ ಮೊಬೈಲ್ ಲ ಬೂರುಂಡು. ಮೊಬೈಲ್ ಒಂಜಿ ಕಡೆಕ್ ಬತ್ತ್ ಉಂತದೆ. ಪೋಂಡ ದಾನೆ ಎನ್ನ ಮೊಬೈಲ್ ಎನ್ನುನಗ ದಾಲ ಆಯಿಜಿ. ಪಜ್ಜೆರ್ದ ಮಿತ್ತ್ ಬೂರುಂಡು ಡಮ್ಮ ಪಂದ್. ದಾದಂದ್ ಏರ್ದಯೆ ಇಂದ್ ಪನೊಲಿ. ಇಜ್ಜಿಂಡ ಉಲಯಿ ಬತ್ತೆ ಉಲಯಿ ಬತ್ತ್ ಬಾಜನ ಕೊರೊಂದು ಬನ್ನಗ ನಾಯಿಲೆಗ್ ನುಪ್ಪು ಮಾತ ಪಾಡಿಯೆ. ಅಂಚ ನಾಯಿಲೆಗ್ ನುಪ್ಪು ಮಾತ ಪಾಡ್ದ್ ಬೊಕ ಆ ಬಾಜನ ದೆಕ್ಕ್ ದೀವೊಲಿ ಒಟ್ಟಿಗೆತ ಪಂದ್. ಅಂಚ ನಾಯಿಲ ಗಂಜಿ ತಿನೊಂದುಲ್ಲೆರ್. ಪಿದಯಿಡ್ ಬರ್ಸ ಸುರು ಆಂಡ್. ಎಕಡೆ ಮುಗಾಲ್ ಆದಿತ್ತಿನತೆ, ಇತ್ತೆ ಜೋರು ಬರ್ಸ ಸುರು ಆಂಡ್. ನಮ್ಮ No chance to hold. Sky is the limit. I'm breaking the mold. Sky is the limit. I'm out of control tonight. ಇತ್ತೆ ನನೊಂಜಿ ಮಲ್ಲ ಕೆಲಸ ದಾದನ್ನಗ ಪೂರ ಬಾಜನಲೆನ ದೆಕ್ಕ್ ಪಾಡುನ ಒಂಜಿ ಬಾರಿ ಮಲ್ಲ ಕೆಲಸ ಅಂದ್ ಪನೊಲಿ. ಏತ್ ನಮ ಬಾಜನ ದೆಕ್ಕುವನ ಆತ್ ಬಾಜನ ರಾಸಿ ಬೂರೊಂದಿಪ್ಪುಂಡು. ಪಿದಯ್ಡ್ ಬೆಂದ್ ಬೆಚ್ಚ ದೀತೆ. ಈ ಜಾಲ್ಡ್ ಪಾಮಜಿ ಬಸದುಂಡು ಬರ್ಸ ಬತ್ತುದು. ಮಿತ್ತುಡ್ ತರ್ಪಲ್ ಉಂಡು, ಆಂಡಲ ಮೂಲು ಬರ್ಸದ ನೀರು ಉಂತು ಉಂತುದು ಫುಲ್ ಪಾಮಜಿ ಬಸದು ಜಾರೊಂದುಂಡು. ಉಂದೆನ್ ಪೂರ ದೆಕ್ಕೊಡು. ದೆಕ್ಕ ಜಿಡ ಸೊಂಟ ಪೊಲ್ತೊನೊಡು. ಸುಮಾರು ದೆಕ್ಕಿ ಬೊಕ್ಕ ಮೇರ್ ಬತ್ತೆರ್ ಮೇರ್ ಪಂಡೆರ್ ಗನ್ನುಡು ಪೂರ ದೆಕ್ಕದ ಕ್ಲೀನ್ ಮಲ್ಪುಗ ಬೊಕ್ಕ ಅಂಡೆರ್ ಅಂಚೆ ಗುರ್ದುರ್ದು ಎಂಕುಲ ಸಾಕಾದ್ ಪೋಂಡು. ಅದ ಇಲ್ಲದ ಕೆಲಸ ಮುಗಿಯಂಡು ಆಂಡ ಗಂಟೆ ಇತ್ತೆ 12:30 ಆಂಡ್. ಮಧ್ಯಾಹ್ನ ಒನಸದ ದಾಲ ಅಟೆಲ್ ನನ್ನಲ ರೆಡಿ ಆತುಜಿ. ಇತ್ತೆ ಪೋದು ಕನವೊಂದುಲ್ಲೆರ್ ಅಂಚ ಕೋರಿ ಕನದೆರ್ ಕೋರಿ ಗೀ ರೈಸ್ಲ ಚಿಕನ್ ಗ್ರೇವಿಲ ಅಂತಾರೆ ಪಂತೆರ್. ಇತ್ತೆ ಕನದಿನಂಚಿನ ಕೋರಿಲೇನು ಕ್ಲೀನ್ ಮಲ್ಪುವೆ ಅಂಚ ಕ್ಲೀನ್ ಮಲ್ಪೊಡು. ದಾದನಗ ಇನಿ ಮೀನು ಕನ್ಪೆ ಅಂದ್ ಪಂದಿತ್ತೆರ್ ಅಂಚ ಯಾನ್ ಮೀನು ಬೊರ್ಚಿ ಕೋರಿ ಕನ್ನೆನ್ ಪಂಡೆ ಮೀನು ಒಂಥರ ಸಂಡೆ ಬೊರ್ಚಿಂದ್ ಅಂಚ ಚಿಕನ್ ತಿನ್ಕಂದ ಆಸೆ ಆವೊಂದಿತ್ತುಂಡು. ಪೋಯಿ ವಾರ ಸಂಡೇಡ್ ಚಿಕನ್ ಇತ್ತುಜಿ ಮೀನ್ಲ ಇತ್ತುಜಿ ತರಕಾರಿಡ್ ವನಸ್ ಮಲ್ದಿನಿ ಯಾನ್ ಇಲ್ಲಡ್ ಇತ್ತುಜಿ ಪಂದ್ ಅಂಚ ದಿನಿ ಚಿಕನ್ ಕನತಿರ್ ಬೊಕ ಅಂಚ ಚಿಕನ್ ಪೂರ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತೆ ಇತ್ತೆ ಐಕ್ ನೀರುಳ್ಳಿ ಟೊಮೆಟೊ ಪೂರ ಮಸಾಲಾಗ್ ರೆಡಿ ಮಲ್ಪೊಡತೆ ಅಂಚ ಮೂರೊಂದುಲ್ಲೆ. ಅಂಚನೆ ಯಾನ್ ಮೂಲು ಸೋನಾ ಮಸೂರಿನ್ ಇನಿ ಗೆತೊಂದುಲ್ಲೆ. ಸೋನಾ ಮಸೂರಿ ಪಂಡ ಗೀ ರೈಸ್ ಮಲ್ತುದು ಚಿಕನ್ ಗ್ರೇವಿ ಮಲ್ಪರೆಗೋಸ್ಕರ ಅಂಚ ಐಕ್ ಮಸಾಲ ಗೆಪ್ಪೊಡತೆ. ಇತ್ತೆ ಪ್ಯಾನ್ಗೆ ಯಾನ್ ಎಣ್ಣೆ ಪಾಡೊಂದು ಸಾಸಿಮಿ ಅರ್ಧ ಚಮಚ 1 ಚಮಚ ಜೀರಿಗೆ ಎಡ್ಡೆ ಮುಂಚಿ ಅಂಚನೆ ಪಲಾವ್ ದಿರೆ ಬೊಕ್ಕ ಒಂಜಿ 4 ಚಮಚ ಐನಾತ್ ಕೊತ್ತಂಬರಿ ಸೊಪ್ಪು ಒಂಜಿ ಎಸಳು ಬೇವು ಸೊಪ್ಪು 1/4 ಚಮಚ ಐನಂತ ಮೆಂತ್ಯ ಇಂದೆನ್ ಪೂರ ಪಾಡ್ದ್ ಲಾಯ್ಕ್ ಮಲ್ತ್ ಪೊತ್ತೊಂದುಲ್ಲೆ. ಅಂಚನೆ ನೆಕ್ಕ್ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಎಸಳು ಅಂಚನೆ ನೆಕ್ಕ್ ಚಕ್ಕೆ ಪಲಾವ್ ದಿರೆ ಉಂದೆನ್ ಮಾತ ಮಸಾಲನ್ ಪೊತ್ತುದು ಉಂದೆನ್ ಒಂಜಿ ಪ್ಲೇಟ್ ಗ್ ಸೈಡ್ ಗ್ ಪಾಡೊಂದುಲ್ಲೆ. ಅಂಚೆ ಮಸಾಲ ಪೊತ್ತುದು ಆಯಿ ಬೊಕ್ಕ ಅವ್ವೆ ಪ್ಯಾನ್ ಗ್ ಯಾನ್ ಮೂಲು ಒಂತೆ ಎಣ್ಣೆ ಪಾಡೊಂದು ಅಂಚನೆ ಐಕ್ ಒಂತೆ ಯಾನ್ ಮೂಲು ಒಂಜಿ 15 ರ್ದ್ 20 ಐನಾತ್ ಕೆಂಪು ಮುಂಚಿನ ಗೆತೊಂದು ಅವೆನ್ಲ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತೊಂದುಲ್ಲೆ. ಇತ್ತೆ ಅವ್ವೆ ಪ್ಯಾನ್ ಗ್ ಎಣ್ಣೆ ಪಾಡೊಂಡೆ ಇತ್ತೆ ನೆಕ್ಕ್ ಒಂಜಿ ಬೇತೆನೆ ಒಂಜಿ ಮಸಾಲೆ ರೆಡಿ ಮಲ್ಪುಗಂದು ಇನಿತ ಗ್ರೇವಿ ಒಂಥರ ಡಿಫ್ರೆಂಟ್ ಆದ್ ಮಲ್ಪುಗ ಪಂದ್ ಯಾನ್ ಟ್ರೈ ಮಲ್ತಿನಿ. ಅಂಚ ರಡ್ಡ್ ತುಂಡು ನೀರುಳ್ಳಿ ಸಣ್ಣ ಮಲ್ತ ಮೂರೊಂದು ಅಂಚನೆ ಅವೆನ್ ನೆಕ್ಕ್ ಪಾಡಿಯೆ ನೆಕ್ಕ್ ಟೊಮೆಟೊ ಪಾಡಿಯೆ ನೀರುಳ್ಳಿ ಟೊಮೆಟೊ ಪಾಡ್ದ್ ಆಯಿ ಬೊಕ್ಕ ಒಂಜಿ ಎಸಳು ಬೇವು ಸೊಪ್ಪು ಪಾಡಿಯೆ ನೆಕ್ಕ್ ಬೊಕ್ಕ ಉಪ್ಪುಲ ನೆಕ್ಕ್ ಒಂತೆ ಪಾಡೊಂಡೆ ಉಪ್ಪುನ್ ಪಾಡ್ದ್ ಲಾಯ್ಕ್ ಮಲ್ತೊಂದು ನೆತ್ತೊಟ್ಟು ಫ್ರೈ ಮಲ್ತುದು ನೆಕ್ಕ್ ಒಂತೆ ಒಂಜಿ 3 ಚಮಚ ಐನಾತ್ ಯಾನ್ ಮೂಲು ಗೇರು ಬೀಜನ್ ಪಾಡೊಂದು ನೆಕ್ಕೆ ಯಾನ್ ಮೂಲು ರಡ್ಡ್ ಕಾಯಿ ಮುಂಚಿ ಪುದೀನ ಕೊತ್ತಂಬರಿ ಸೊಪ್ಪು ಉಂದೆನ್ ಪೂರ ಪಾಡೊಂಡೆ ಅಂಚ ಉಂದೆನ್ ಪೂರ ಪಾಡ್ದ್ ಲಾಯ್ಕ್ ಮಲ್ತುದು ಉಂದೆನ್ ಫ್ರೈ ಮಲ್ತೊಂದು ದೀಯೆ. ಅಂಚನೆ ಇತ್ತೆ ನಮ ಗೀ ರೈಸ್ಗ್ ರೆಡಿ ಮಲ್ತೊಂದುಲ್ಲೆ. ಗೀ ರೈಸ್ ಯಾನ್ ಮೂಲು ದಾಲ ಸ್ಪೆಷಲ್ ದಾಲ ಇಜ್ಜಿ ಅಂಚ ಅಂತ ಅಮಸರಡ್ ಮಲ್ಪುನತೆ ಅಂಚ ಅದು ಇನಿ ಗೀ ರೈಸ್ ದ ಎಂಚ ಮಲ್ಪುನು ಪಂದ್ ಯಾನ್ ರೆಸಿಪಿ ಶೇರ್ ಮಲ್ತ ಇಜ್ಜಿ. ಬೊಕ್ಕ ಅಂಚನೆ ಇತ್ತೆ ಮೇರ್ ಒಂತೆ ಹೆಲ್ಪ್ ಮಲ್ಪಂಡೆರ್ ಅಂಚ ಮೇರೆಡ್ ಒಂತೆ ಕಡೆದು ಕೊರ್ಲೆ ಇಂದ್ ಪಂಡೆ ಯಾನ್ ದಾಯೆ ಪಂಡ ಲೇಟ್ ಲ ಆತುಂಡು ಇನಿತ ಒಂಜಿ ಕಜಿಪ್ ಮಲ್ಪರೆ ಐಕೋಸ್ಕರ. ಇತ್ತೆ ಈ ಒಂಜಿ ಕೋರಿನ್ ಮಾತ ದೆಕ್ಕುದಿನ ಕೋರಿ ಉಂಡತೆ ಐಕ್ ಈ ಒಂಜಿ ಸುರುಕು ಮಸಾಲನ್ ಪೂರ ಪೊಡಿ ಮಲ್ತ್ ಕನತುಂಡೆ ಕಡ್ಗೆತ್ತಿನ ಮಸಾಲೆನ್ ಪೂರ ಅಂಚ ಮುಂಚಿ ಸಾಮಾನ್ ಗೈದತುಲೆ ಅವೆನ್ ಪೊಡಿ ಮಲ್ತ್ ಕನತಿನಿ ಅವೆನ್ ಪೂರ ಇತ್ತೆ ಈ ಒಂಜಿ ಬಾಜನ ಪಾಡೊಂಡೆರ್ ಅವೆಡ್ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಪೂರ ಉಂದೆನ್ ನೆಕ್ಕ್ ಪಾಡೊಂದುಲ್ಲೆರ್. ಕಡೆನ ಪಾಡೋಡು ಕಡಲೆ ಚಮಚ ಹೊಡೆ ಮ್ಯಾರಿನೇಟ್ ಮಲ್ತುದು ಬೊಕ್ಕ ಬೇರೆ ಮಿಕ್ಸಿಗೆ ಮಾಡಲಿ ಚೂರು I know full ಒಂದು ಮಲ್ದು ಮಿಕ್ಸಿದ ಬಾಯಿ ಬದಿ ಪೂರ ಪಾಡ್ಲೆ ಅವು ನೀರು ಪೂರ. ನಮ್ಮ ಇಲ್ಲದ ಲಿಂಬೆಡಿ ನೀರು ಕುಲಿಗೆ ನಾನು ಕೂತೆ ಮಸ್ತ್ ನೀರು ಅದು ಬಿತ್ತು ಪೂರ ಪೂಜಾ. ಪುರ್ನದೈತೆ ಇತ್ತನ್ಗೆ ಪುಣ್ ಒಂದು ಇದು ಕಾಗದಿನ ಉರಿ ಒಂದು ಒಂದು ಗುಣ ಬೇಗ ಮಾತ್ರ ಅಂದ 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 ಖಾರದಾಗಿನ ಬೇಗ ಗುಣ ಆಪುಂಡು ಅಣವು ಜಾಲಿ ಅರ್ಪುಂಡೆ ಸಮ ಮೋಪ್ಲೆ ರಾಯಿ ಪಾಲ್ತು ಮೋಪ್ಲೆ ಫುಲ್ ಮಿಕ್ಸ್ ಆವು ಏನಾದ್ರು ಕಲ್ಪೊಡು ಮಿಕ್ಸ್ ಮಾಡ್ತಾರೆ ನಿಗುಲು ಇದ್ನ ಮೊನೆ ಅರ್ಪು ಹಾಂ ಕೈ ತನ ಗೊತ್ತಾಗ್ಬಿಡುತ್ತೆ ಕಣ ಕೈಯಿಂದ ಕೋರಿನ ಮ್ಯಾರಿನೇಟ್ ಪೂರ ಮಲ್ತದಿ ಇದು ಒಂಜಿ 15 ನಿಮಿಷ ದೀವೊಡು ಯಾನ್ ಒಂಜಿ 15 ನಿಮಿಷ ದೀಯೆ ಗೀ ರೈಸ್ ದ ಒಂಜಿ ಬೇಯಡ್ ಪಂದ್ ಅಂಚನೆ ನೀರುಳ್ಳಿನ ಫ್ರೈ ಮಲ್ತದ್ ನೆಕ್ ಪಾಡೊಂದು ನೆಕ್ ಒಂತೆ ಕಸೂರಿ ಮೇಥಿಲ ಬೊಕ ಪುದೀನ ಸೊಪ್ಪುಲ ಪಾಡ್ದ್ ದೀಯೆ ಅಂಚ ಈತೆ ನನ ಉಂದೆನ್ ನಮ್ಮ ಮ್ಯಾರಿನೇಟ್ಗ್ ದೀದ್ ಆಯಿ ಬೊಕ್ಕ ಉಂದೆನ್ ನಮ ಡೈರೆಕ್ಟ್ ಆದ್ ಬೇಯ್ಪಾವೊಡು ಅಂಚ ಈ ಒಂಜಿ ಮಸಾಲೆ ದೊಟ್ಟುಗು ಬೇಯ್ತುಂಡ ಶೋಕ್ ಆಪುಂಡು. ಯಾನ್ ಕೊಂತೆ ಒಂಜಿ ಅರ್ಧ ಗಡಿ ಪಿರದಿನಂಚಿನ ತಾರೆ ಗೆತೊಂದು ನೆಕ್ಕೊಂತೆ ಖಾಲಿ ತಾರೆಗ್ ಒಂತೆ ನೀರು ಪಾಡ್ದ್ ಇಂಚನೆ ತೊಟ್ಟು ಮಿಕ್ಸ್ ಮಲ್ತೆ ಗ್ರೇವಿ ಒಂತೆ ಲಾಯ್ಕ್ ಆದ್ ಬರ್ಪುಂಡು ಅಂಚ ಮಲ್ತುಂಡ. ಅಂಚ ಯಾನ್ ಇನಿ ಇಂಚ ಒಂಜಿ ರೆಸಿಪಿ ಒಂಥರ ಬೇತೆನೆ ರೀತಿ ಟ್ರೈ ಮಲ್ತಿನಿ ತೂಕ ಇಂಚ ಆಪುಂಡು ಪಂದ್. ಅಂಚ ರುಚಿಗ್ ತಕ್ಕ ಉಪ್ಪು ಪಾಡ್ದ್ ಉಂದೆನ್ ಬೇಯರೆಗ್ ಬುಡಿಯೆ. ಪೂರೈತನದೆ ಮಣ್ಣು ಚಿಕನ್ಲ ಬೇಯ್ತುಂಡು ಅಂಚನೆಲ ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ. ಇನ್ನಿತೊಂಜಿ special chicken gravy ಇಂದು ಪನೊಲಿ. Sunday special ghee rice ಬೊಕ್ಕ chicken gravy. Chicken gravy ಅಂತ ಡಿಫ್ರೆಂಟ್ ಆದ ಶೋಕ್ ಆತಂಡು. ಆಂಡ ಗೀ ರೈಸ್ ಒಂಚೂರು ರೈಸ್ ಒಂಚೂರು ಬಾಯ್ಲ್ ಜಾಸ್ತಿ ಆಂಡ್ ಬೊಂಡ ಬೊಕ ಸರಿ ಆತಂಡ್. ಬೊಕ ಒನಸ್ದ ಟೈಮ್ ಎಂತ ಪಂಡ್ರೆ ಬಲ್ಲಿ 3 ಗಂಟೆಗೆ ಒನಸ್ ಮಲ್ತಿನಿ. ಪಪ್ಪನ ಬಯ್ಯದ ಏಲಕ್ಕಿ ಲವಂಗ ಚಾ. ಓ ಸೇರ್ಪವರ ಮಾರ್ವಾರ ಮಾರ್ಲೆ ಬಸಳೆ ಬಲ್ಲೆಡೆ ಪಣ ಮಸ್ತ್ ರಾಸಿ ಬಿಡ್ದಿ ನಾನೇ ಹೋತೀನಿ. ಯಾನ್ ಮಲ್ಪರೆ ಬಲ್ಲಿ ಅವು ಯೂಟ್ಯೂಬ್ದಾಗಲೇ ಗೊತ್ತಾಗ್ತದೆ. ದಾದ ಬೇ ಹಾ ದಾದ ದಾದ ಪೋ ಮಾರೆ ನನ್ನ ಮೂಲಕ ಅಕ್ಕತಿ ದರ್ಪಿಸ ಬದಲ ಗಿಡಪ್ಪ ನಾಯಿನ ಗಿಡಪ್ಪ ಇನಿತೊಂಜಿ ಸಂಡೇ ವ್ಲಾಗ್ ನಿಗಲಿಗೆ ಇಷ್ಟ ಆಂಡ ಎನ್ನ ವಿಡಿಯೋ ಒಂಜಿ like share comment ಮಲ್ಪಲೆ. ಅಂಚನೆ ವಿಡಿಯೋಗು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸ್ವಲ್ಪ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೆ. ಅದ ಮುಟ್ಟ ಮಾತೆರೆಗ್ಲ take care, bye bye, thank you for watching.